ಮಲ್ಲ ಬೈಟೆ ಇವನು ಪತ್ತಾಜಿ ಬಂಗುಡೆ ಮೂಜಿ ಬೋರ್ ಚಲೊಂಡ. Welcome back to Dichu vlog. ಎಂಚಲರ್ ಪುರಕ್ಲ ಎಂಕ್ಲಿನಿ ಒಂಜಿ ಎಲ್ಲೊಂಜಿ ಜಾನ್ವರಿ ಎನ್ಮಗು ಒಂಜಿ ಮ್ಯಾಚ್ ಯಾರುಂಡು. ಆ ಮ್ಯಾಚಿಗೆ ಎಂಕ್ಲು ಪೂರ್ವ ತಯಾರಿಯಾದ ಪ್ರಾಕ್ಟೀಸ್ ಮ್ಯಾಚಿಗೆ ಬೈದ ಅಪ್ಪು ಶೆಟ್ಟಿ, ಋತುಪುತ್ರಾನ್, ಅಜು ಶೆಟ್ಟಿ ಮತ್ತು ಒಲ್ಲೇರು ಸ್ಕೈಲೈನ್ ಯೂನಿವರ್ಸಿಟಿ ಆಯ್ತಾ ಗ್ರೌಂಡು ಕಾಸು ಕೊರ್ದು ಬುಕ್ ಮಂತದ್ದು ಪ್ರಾಕ್ಟೀಸ್ ಮ್ಯಾಚಿಗೆ. ಆಣ ಮಾರಿ ಇಂದು ಫೋಟೋ ಇದ್ದೊಂದುಂಡು ದಾದಾ ಅಂದ್ ಬಂದ್ಬಿಡಿ ಜನಕ್ಕೆ. ಹಾಂ ಮೇರು ನೀ ಮೊಬೈಲ್ ಬತ್ತಿಟ್ಟು ಭಾರಿ ಕಷ್ಟ. ಯವ್ವಾ, ಭಯಂಕರ ಕ್ಯಾಚ್, ಭಯಂಕರ ಕ್ಯಾಚ್ ಬತ್ತಿ. ಮೇನ್ ಫೋಟೋ ಬೈದಿನಿ. ಸಿನಿಮ್ಯಾಟಿಕ್. ಹೌದಾ, ಬರ್ತೀನಿ. ಫೋಟೋ ಹೊಸ ಮೊಬೈಲ್ ಬತ್ತಿನ ಇದಲ್ಲ ಉಂಡಾ. ಚಡ್ಡಿ ಅಂತ ಹೊಸ. ಗುರು ಕಿಶೋರ ನೋಡ ಬಾತಾರ ಕರೆಕ್ಟ್ ಬಾತಾರ. ಬೊಕ ಇದು ಬಾಯ್ ದಾದ ವಿಷಯ? ಪ್ರಾಕ್ಟೀಸ್. ಹಾ. ಸ್ಕೈಲೈನ್ ಯೂನಿವರ್ಸಿಟಿ ಗ್ರೌಂಡ್, ಶಾರ್ಜಾ. ಶಾರ್ಜಾಡ್ ಕಿಶೋರನಲ್ಲಿ. ಫೈನಲ್. ಹಾಂ, ಅವು ದುಬೈ ಲ್ಯಾಂಡ್ ಶಾರ್ಜಾ. ದುಬೈ ಲ್ಯಾಂಡ್. ಕಿಶೋರನ್ನೇ ಬೌಲಿಂಗ್ ಪಾಡೊಂದುಲ್ಲೆರ್. ಪ್ರಾಯ ಡೈವ್ ಆಂಡಲ ಮಲ್ಲೆಜ್ಜಿ, ಬೌಲಿಂಗ್ ಸೂಪರ್. ಕಿಶೋರನ್ನ ಕಿಶೋರನ್ನ ಬೌಲಿಂಗ್ ಪ್ರಾಕ್ಟೀಸ್ ಒಂದು ಪ್ರಾಯ ಡೈವ್ ಅಣ್ಣ ಮಲ್ಲೆಜ್ಜಿ, ಬೌಲಿಂಗ್ ಎಡ್ಡೆ ಕೊಡು. ಅಲ್ಪ ಕಮ್ಮಿ ಅಂತೆ. ಮತ್ತೆ ಕಿಶೋರನ್ನ ಯಾಪ ಮ್ಯಾಚ್? ನಮ್ಮ ಬ್ಯಾಲೆನ್ಸ್ ಕ್ರಿಕೆಟ್ ಕಟ್ಟಿಲ್ ಪ್ರೀಮಿಯರ್ ಲೀಗ್ ಒಂಜಿ ಏನು ಪೋಸ್ಟ್. ಜನವರಿ 8 2023. ಓಕೆ. ಸ್ಕೈಲೈನ್ ಯೂನಿವರ್ಸಿಟಿ ಗ್ರೌಂಡ್. ರಡ್ಡ್ ರಡ್ಡ್ ಗ್ರೌಂಡ್ ಅವರಂಡು ಮಾತೆರ್ಲ ಬತ್ತದು ಸಂಪೂರ್ಣ. ಸಹಕಾರ ಬಂದದ್ದು. ಕುಡ್ಲದಕ್ಲಿ ಟಿಕೆಟ್ ಕೊಡ್ತಾನೆ ದತ್ತು ಕೊರಲಿಲ್ಲ ಮಗ. ಹೋಯ್ತಾ. ಕುಡ್ಲದಕ್ಲಿ, ಕುಡ್ಲದ ಬರ್ಪಣಕ್ಲಿ. ಕುಡ್ಲದ ಬರ್ಪನಕ್ಲೆ ಟಿಕೆಟ್ ವ್ಯವಸ್ಥೆ ಮಲ್ಪುಗ ತೊಂದರೆ. ಕಾಸು ಕೊರ್ನ. ಕಾಸು ಕೊರಿಯರ್ಕ ಮಲ್ತು ಬುಡ್ಕ. ಫುಲ್ಲು ಮುಲು ಉಂತುನ ವ್ಯವಸ್ಥೆ ಎಲ್ಲ. ಮಂತ್ ಕರ್ ಕಾಸು ಕೊರ್ನ ಈ ಸಲ ಲೆಕ್ಕ ಅಡಿಗೆ. ಕುಡ್ಲದ ಬರ್ಪಣಕ್ಲಿಗೆ ಮಾತ್ರ ವ್ಯವಸ್ಥೆ ಉಂಟು ಎಲ್ಲ. ಏನು ಮಾತಾಡಿಕೆ ಇನ್ನು ಊರ್ದಕ್ಲೆ ಎಲ್ಲ ಬರಲ್ಲ. ಮುಡ್ಚಾಪ ನೋಡಿದಾಗ ಅರ್ಧ ಮೂಲೆಯಲ್ಲಿ ನಾನು. ಮಾರಕ ಬೌಲಿಂಗ್ ದಾಳಿ. ಅಲ್ಲಿ ಕೀಪರ್ ಆದವರು ಇಲ್ಲಿ ಬಿಗುವಾದ ಹೊಡೆತ, ನೀರಸ ಬೌಲಿಂಗ್ ಪ್ರದರ್ಶನ. ಭಾರಿ ಶೋಕದ ಗ್ರೌಂಡು ಸ್ಕೈಲೈನ್ ಯೂನಿವರ್ಸಿಟಿ. ನಾನು ಫಸ್ಟ್ ಟೈಮ್ ಬೈದೀನಿ. ಅಪರ್ಚುನಿಟಿ ಮಾಡಿ ಬೈದದ. ದೂರ. ಇದೆ ಬೇರೆ. ಫಸ್ಟ್ ಟೈಮ್ ಇತ್ತು. ಫಸ್ಟ್ ಟೈಮ್ ಇತ್ತು. ಬೇರೆ ಟಿಕ್ ಟಾಕ್ ಬಾರಿ ರೈಸ್ ಅಂದ್ರೆ ತೂಲೆ ಫಾಲೋ ಅಂಬ್ಲಿ ಇರೇನೆ. ಸಪೋರ್ಟ್ ಒನ್ ಪ್ಲೇ. ಓಕೆ ಓಕೆ, ಒನ್ಕ 1 ಮಿಲಿಯನ್ ಬೋಡ. ಚಿಕ್ಕ ಜಾಸ್ತಿ ಕಮ್ಮಿ ಅಂಡ ಇರ್ನ ಕಿಟ್ಟ ಅಂಬಡೆ ಬಿಟ್ಟ ಆಯ್ತಾ ನಿಂದು? ಹಾ, ಇನ್ನು ಒಣಸಲ್ಲ, ಇನ್ನು ಅಂಬಡಿಯಲ್ಲಿ ಬಿಡುದು ನೀನು? ನಮ್ಮ ಸಂಜೆಗೆ. ಸಂಜೆಗೆ ಅಂಬಡಿ ಬಿಡ್ತೀಯಾ? ವೆರಿ ಗುಡ್. ನಾವಾಗಿದೆ ಅದೆಲ್ಲ ಹೊಸ ಹೊಸ. ಬಿಡ್ತೇವೆ, ಬಿಡ್ತಾ ಇರ್ತೇವೆ. ಹೊಸ ಹೊಸ ಹೊತ್ತು ಬರ್ತಾ ಇರ್ತದೆ. ಬಿಡ್ತಾ ಇರ್ತದೆ. ಹಾ. ಮತ್ತೆಂತ ವಿಶೇಷ ನಿನ್ನದು? ವಿಶೇಷ ಊರಿಗೆ ಹೋಗ್ಲಿಕ್ಕೆ ಉಂಟು. ಹಾ? ಹೋಗುದಾ? ಮನೆ ಕೋಲ ಇಕ್ಕಲ ಒಕ್ಕಲ ಉಂಟಲ್ಲ? ಮನೆ ಒಕ್ಕಲ ನಂದು. ಹಾ. ಮತ್ತೆ ಊರಿದ್ದು ಕೋಲ ಉಂಟು, ಅದಕ್ಕೆ ಹೋಗಿ ಬರೋದು. ನಿಂಗೆ ಇದುಂಟಾ? ನಂಗೆ ಮದುವೆ ಎಲ್ಲ ಅಂತ ಇಲ್ಲ ಮಾರ್ರೆ. ನಾನು ಎಂತ ಕೇಳಿದೆ ನಿನ್ನ ಹತ್ರ? ಅದಕ್ಕೆ ಬರೋದು ಗೊತ್ತುಂಟಾ? ಅದಕ್ಕೆ ಹೇಳಿದ್ದು. ನಾವೆಂತ ಇಲ್ಲ ಅಂತ ಹೇಳಿದ್ದು. ಮದ್ವೆ ಎಲ್ಲ ಇವ್ನಿಗೆ ಇಲ್ಲ. ಬೇಡ. ಯಾರು ಹೇಳ್ಬೇಡಿ ಅಂತ ಮಕ್ಕಳು ಮಾಡಿಬಿಡಿ. ನನಗೆ ಇವ್ನಿಗೆ ಇಲ್ಲ ಆಯ್ತಾ? ಇದ್ರೆ ಕಮೆಂಟ್ ಅಲ್ಲಿ ಸಹ ಕಮೆಂಟ್ ಹಾಕಿ. Comment ಅಲ್ಲಿ ಒಂದು ಬರ್ಲಿಲ್ಲ. ಒಂದು ಅಂತದಲ್ಲ. ಹಾ, ಅದು ಯಾರಿಗೆ ಗೊತ್ತಾಗ್ಬಾರ್ದು, ಅದಕ್ಕೆ ಕೇಳುದು. ನಾನು ಸೆಟ್ ನನ್ನ ಊರು ಸೆಟ್ ಇದ್ರೆ ಹೇಳ್ತೇನೆ ಆಯ್ತಾ? ಓಕೆ. ನಂಬರ್ ಕಳಿಸಿ. ಓ ಮೈ ಗಾಡ್, ಪರ್ಸನಲ್ ಅಂದ್ರೆ ಕಳಿಸಿ ಹೇಳಿ. ನೀನು ಪಬ್ಲಿಕ್ ಅಲ್ಲಿ ಹೇಳ್ತಿದ್ದಿ ಈಗ ನೀನು. ಕಳಿಸಿಲ್ಲ, ಅದಕ್ಕೆ ಕೇಳುದು. ಹಾ, ವೆರಿ ಗುಡ್. ಎಲ್ಲ ನಿಂಗೆ ಗೊತ್ತುಂಟಲ್ಲ? ಅಲ್ಲ, ನಾವು ಸಕಲ ಕಲ ವಲ್ಲಭ. ವಲ್ಲಭ. ಹೊಸ ಮೊಬೈಲ್ ಎತ್ತನೇಕ್ ಪಾರ್ಟಿ ಕೊರಿಯರ್. Thank you so much Ajju Bhai, thank you. IPhone party ಮನೆ. ಅಂಚೆನೆ. ಪ್ರೋ ಪ್ರೋ ಕಲಂಡ. ಐಫೋನ್ ದೆತ್ತ ನಿಮಗೆ ಕೊರಡೆ. ಕೊರಡೆ. ಅವನಿಗೆ ಮರ್ಯಾದೆ ಪ್ರಶ್ನೆ. ಮರ್ಯಾದೆ ಪ್ರಶ್ನೆ. ಕೊರ್ಜಿಲ್ಲ. ಕರ್ಲಿ. ಮೊಬೈಲ್ ಬಾಲ್ ತರ ಬರಂದು ಬಕ್ಕ. ಆಂಡು ನಂದು ಮಾ ಮಾ ಆಂಬ್ಲೆ ಆಂಬ್ಲೆ. ಶುರು ಬೋರ್ಡ್ ಇಂಕ್ ಬರುವ. ಗ್ಯಾರಂಟಿ. ಬ್ಯಾವರ್ ಸೇರಿ ಬಂದು. Thank you so much. ಭಯಂಕರ ಮಾರ್ರೆ. ಇದನ್ನ ಹೃದಯ ಮಲ್ಲ ಅದೇ. ಮಾತ ಬಿರಿಯಾನಿ ಉಣ್ಲೇರು ಆಯ್ತಲ್ಲ ಕಂಟ್ರೋಲ್ ಬತ್ತೊಂದು ಬಿರ ಇಂಕ್ ಒಂತೆ ಒಂದು ಇತ್ತೆ ಶೇರಿಂಗ್ ಇಡಲಿ, ಇತ್ತೆ ಶೇರಿಂಗ್ ಇಡಲಿ ಒಕ್ಕಲ್ ಡಬ್ಬೆ ಇಡ್ತ ಮಾತ ಖಾಲಿ ಉಂಟು. ಆಯ್ ಇಂಚನೆ ಗಮ್ಮತ್ತು ಬಂತು ನಿಂಗೆ ಚೂರಿಯ. ಇತ್ತು ಅರ್ಧದೊನ್ನಿ ರಡ್ಡು. ಅಲ್ತು ಬೊಕ್ಕ ಕೂಡ ಒಂಜಿ ಡಬ್ಬೆ ದೆಪ್ಪು ಅಂದತ್ತು ತೂಲೈ. ಒಂತೆ ಯಾವ ಉಂಟು ನಿಕ್ಕೆ ಇದು ಆಯ್ ಆಯ್ ಕೊರಿಯರ್ ಮಾರೆ ಒಕ್ಕಲ ಜನಲ ತೂಲೆ ಒಂತೆ ಬರ್ತಾವಡು ಪೂಜಿ ತಿನ್ಪೆ ಬೊಕ್ಕ ಮೇಲೆ. ತಿಂಡಂದೆ ಮೇ ತಿನ್ಬಿ. ಯಾನ್ ನಿಕ್ಕ ಬರ್ಬಿಡ್ತಂದು ವಿಶ್ವನ ಸೂಪರ್ ಬ್ಯಾಟಿಂಗ್ ಮತ್ತೆ ಬ್ಲಾಗ್. ಜೀವ ಬತ್ತೊಂದು ಒಂಜಿ ಬಿರಿಯಾನಿ. ಅಕಲ ರೆಕಾರ್ಡ್ ಕಿಟಿಗಳು ಪತ್ತಾಜಿ ಬಂಗುಡೆ ಮೂಜಿ ಕೋರಿ ರೊಟ್ಟಿ ಕೊರ ಏನಿದೆ. ತಿನ್ನಿಯಾ ಮಲ್ಲೆಜ್ಜಿ. ಮ್ಯಾಚ್ ಉಂಡು ಗ್ಯಾರೆ ಮ್ಯಾಚ್. ರಡ್ಲೇತ ಆರು ಮ್ಯಾಚ್ ಉಂಡು ಓಡ್ತ ತಿನ್ಪದ. ಅರೆ ಮ್ಯಾಚ್ ಉಂಡು. ಮಲ್ಲೆಜ್ಜಿ ನೋ ಬಜ್ಜಿ. ಆಯಿಲ್ ಕನ್ಸಂಪ್ಷನ್ ಎಲ್ಲ ಕನ್ಸಂಪ್ಷನ್ ಒಂದು ಎಪ್ಪುಂಡು. ಜಾನು ಬೋಡಿ ಇತ್ತು. నేను ಅಲ್ಕೂಚ್ ಮಾರೆ. ಅಲ್ಪದಕ್ಕೆಲ್ಲ ಕಾಕ ಮಂಡಿಸ್ ಹೋಯ್ತು ಇದು. ಪಬ್ಲಿಕ್ ಟ್ರಾನ್ಸ್ಪೋರ್ಟ್. ಒಂಜಿ ವಿಮಾನ ಚೌಟಾನು ದೀಪು ಒಂಜಿ ಲಾಡಿ ನಿನ್ನಗಲಿ ದಿನ ಗೊಂಜಿ ಮುಡಿ ಬೋಡು. ಅಂದ್ ಈರ್ ಬಾರ್ ಕಮ್ಮಿ ಇಲ್ಲ ರೀ. ಕುಲ್ಲಿ ಉಂಟು ನೀ ತಿನ್ಪೆ. ಏರೋ ದೀಪು. ಮಸ್ಕತ್. ಕೊಡಕ್ ಚಾಂಪಿಯನ್ ಅದ ದೀಪುನ ಪದ್ನಾಜಿ ಬಂಗುಡೆ ಎತ್ತು ಮೂಜಿ ಕೋರುಟ್ಟಿ ಮುಕ್ಕಿನ ಒಂಜಿ ರೆಕಾರ್ಡ್ ಉಂಡೆ ನಗಲ. ಮೇ ಮೇ ಇದು ಮೇ ಇದು ಅಪ್ಪು ಇದು. ಬ್ಯಾಟಿಂಗ್ ಇದ್ದೇನೆ. ರಿಕ್ವೆಸ್ಟ್ ಮಾಡ್ತೀನಿ. ಮ್ಯಾಚ್ ಐಟಮ್ ವೇಸ್ಟ್ ಆರೆ ಬಲ್ಲಿ ಅದ. ಅರೆ ಪಂದ್ಯ ಮಲ್ಲ ಮುಂದುಂಡಿ ತೋ ಬೈಟಿ. ಅರೆ ಭಯ ಡಯಟಿಂಗ್ ಉಂಡ ಅಲ್ಲ. ಬಂಜಿ ತಿನ್ ಬಂಜಿ ತಿನ್ ಮಗ ತೋರ. ಮೂಜಿ ಅಲ್ಲ ಮೂಜಿ ಗಿಡ ತಿನ್ಪೀರು ತಿನ್ನಾಗ ಅವಲ ಕುಡು ಪೂರ ಕುಡು ಪದೆಂಗಿ ಇವರ ಮುಂಗೆ ಬರ್ಪಾದು. ವೀಕ್ಷಕರೇ ವೀಕ್ಷಕರೇ, ಎಂಕ್ಲ ಪ್ರಾಕ್ಟೀಸ್ ಮ್ಯಾಚ್ ಬಾರಿ ಶೋಕಡೆ ಅಂಡ್ ಹೀರೋ ಹಾ ಹರೀಶನ್ ಹರೀಶ್ ಎಂಗ್ಲ ಪ್ರಾಕ್ಟೀಸ್ ಮ್ಯಾಚ್ ಆಂಡ್ ಬಾರಿ ಶೋಕಡೆ ಅಂಡ್ ರಡ್ಡ್ ಮ್ಯಾಚ್ ಗೊಬ್ಬಿಯ ರಡ್ಲ ಗೆಂದಿಯ. ದಾದ ವಿಷಯ ವಿಷಯ ದಾದ ಪಂಡ ಎಲ್ಲಂಜಿ ಜನವರಿ 8 ತಾರೀಕಿಗೆ ಜನವರಿ 2. ಕಟೀಲ್ ಪ್ರೀಮಿಯರ್ ಲೀಗ್ ಸೀಸನ್ 10th anniversary ನೆತ್ತ ಲೆಕ್ಕ. ಲೆಕ್ಕಾಡು ಬಾರಿ ಶೋಕದ ಒಂಜಿ ಕ್ರಿಕೆಟ್ ಪಂದ್ಯಾಟ ನಡತೊಂದುಂಡು. ಆಕ್ಷನ್ ಮಾತ ಆತುಂಡು, ಟೀಮ್ ಆತುಂಡು. ಸ್ಕೈಲೈನ್ ಯೂನಿವರ್ಸಿಟಿ ಕಾಲೇಜ್ ಗ್ರೌಂಡ್, ಶಾರ್ಜಾ. ಶಾರ್ಜಾಡ್ ದುಬೈ ಇತ್ನಾಕ್ಲು ಮಾತಾಡ ಬಲೆ ಫ್ರೀ ಎಂಟ್ರಿ. ದಾದ ಎತ್ತನ ಎಂಗ್ಲು ಪನ್ಪ ಅಂಚ ಅದು ಬಲೆ ಮಾತಾಡಲ್ಲ. ಬ್ಯಾರಲ್ಸ್ ಗ್ರೂಪ್ ಕಟೀಲ್ ಪ್ರೀಮಿಯರ್ಸ್ ಲೀಗ್ ಬಕ್ಕ ರೇಂಜರ್ಸ್ ಬಕ್ಕ ಮಸ್ತ್ ಜನ ಆಯ್ತ ಸ್ಪಾನ್ಸರ್ಸ್ ಉಲ್ಲೇರು. ಅಂಚ ಅದು ಎಂಕ್ಲು ಮಾತ ಆಯ್ತ ಒಂದು ಇನ್ವಿಟೇಷನ್ ಕಾರ್ಡ್ ಮಾತ ಆಯ್ತು. ಇನ್ವಿಟೇಷನ್ ಮಾತ ಪಾಡೋದಿಲ್ಲ ಅಂದೆ ಅಂದೆ ಮೇ ಬತ್ತೆ ಕೂಕ್ರೆ. ರಕ್ಷಿತಾ ಫ್ಯಾನ್.